ರಾಧಿಕಾ ಇಸ್ ಫ್ರಮ್ ಮ್ಯಾಂಗ್ಳೂರ್. ರಾಧಿಕಾ ಮಂಗಳೂರಿನ ಬೆಡಗಿ. ಈಗ ರೈಮ್ಸ್ ಅನ್ನ ಹೇಳ್ಕೊಡ್ತೀನಿ, ಅದನ್ನ ತುಳುವಲ್ಲಿ ಹೇಳ್ಬೇಕು. ಓಕೆ. ನಾಯಿ ಮರಿ ತಿಂಡಿಬೇಕು, ಅದನ್ನ ಹೇಳಿ. ನಾಯ್ದ ಕಿನ್ನಿ ತಿಂದ್ರೆ ಬೋಡ. ಹೇಳಿ. ನಿಮ್ಗೆ ಹೇಳ್ತಾರ ತಿನ್ನಬೋಡ ಅಂತ. ಹೇಳಿ ನೋಡೋಣ. ನಾಯ್ದ ಕಿಣಿ ತಿಂದ್ರೆ ಬೋಡ. ರೈಟ್. ತಿಂದ್ರೆ ಬೋಡ ಅಲ್ಲಪ್ಪ, ತಿಂದ್ರೆ ಬೋಡ. ಹಾ. ನೀವ್ ಹೇಳಿ. ತಿಂಡಿ ಬೇಕು, ತೀರ್ಥ ಬೇಕು, ಎಲ್ಲ ಬೇಕು. ತಿಂಡಿ ಬೋಡು, ತೀರ್ಥ ಬೋಡು, ಮಾತಾ ಬೋಡು. ತಿಂಡಿ ಬೋಡು, ತೀರ್ಥ ಬೋಡು, ಮಾತಾ ಬೋಡು. ಬಟ್ ಎಲ್ಲರಲ್ಲೂ ಬೋಡು ಇದೆಯಲ್ಲ. ಅದು ನೀವಿದ್ದೀರಲ್ಲ ಅದಕ್ಕೋಸ್ಕರ. ತಿಂದ್ರೆ ಬೋಡು, ತಿಂಡಿ ಬೋಡು, ತೀರ್ಥ ಬೋಡು, ಮಾತಾ ಬೋಡು. ತಿಂಡಿ ಬೋಡು, ತೀರ್ಥ ಬೋಡು, ಮಾತಾ ಬೋಡು. ಮಾತು ಬೋಡು. ನಾಯಿ ಮರಿ ನಿನಗೆ ತಿಂಡಿ ತೀರ್ಥ ಯಾಕೆ ಬೇಕು? ನಾಯ್ದ ಕಿನ್ನಿ ನಿಕ್ ತಿಂಡಿ ತೀರ್ಥ ದಾಯ್ ಬೋಡು. ಅಲ್ಲೂ ಬೋಡ ನೋಡಿ, ಅಲ್ಲಿ ಹೇಳ್ಕೊಡ್ತಾ ಇದಾರೆ ನೋಡಿ ಅವರು, ಮಂಗಳೂರವರು. ಕರೆಕ್ಟ್ ಅಲ್ವಾ? ಕರೆಕ್ಟ್ ಅತ್ತೆ. ತಿಂಡಿ ತೀರ್ಥ ತಿಂದು ಮನೆಯ ಕಾಯಬೇಕು. ತಿಂಡಿ ತೀರ್ಥ ತಿಂದದ್ದು ಇಲ್ಲನ್ ಕಾಪೋಡು. ತಿಂಡಿ ತೀರ್ಥ ತಿಂದು ಇಲ್ಲನ್ ಕಾಪೋಡು. ಇಲ್ಲಂ ಕಾಪೋಡು. ವಾ, ಕುಡ್ದ. ಓಕೆ. ಕರೆಕ್ಟ್. ಕರೆಕ್ಟ್ ಅಲ್ಲ? ಓಕೆ. ನೆಕ್ಸ್ಟ್ 1 2 ಬಾಳೆರೆ ಹರಡು. ಒಂಜಿ ರಡ್ಡು ಬಾಳೆದಿರೆ ಪರಡು. ಕರೆಕ್ಟೇ? ಕರೆಕ್ಟಾ? 1 2 ಬಾಳೆಲೆ ಹರಡು. ಒಂಜಿ ರಡ್ಡು ಬಾರೆದಿರೆ ಪರಡು. 3 4 ಅನ್ನ ಹಾಕು. ಮೂಜಿ ನಾಲು ಒಣಸ್ಪಾಡು. 5 6 ಬೇಳೆ ಸಾರು. ಐನ ಆಜಿ ಬೇಳೆದ ಸಾರು. 7 8 ಪಲ್ಯಕ್ಕೆ ದಂಟು. ಎನ್ಮ ಒರ್ಂಬ ಪಲ್ಯದ ದಂಟು. 9 10 ಎಲೆ ಮುದಿರೆತ್ತು. ಒರ್ಂಬ 10 ಇರೇನ್ ದೆಪ್ಪು. ದೆಪ್ಪು. 1 ರಿಂದ 10 ಹೀಗಿತ್ತು. ಒಂಜೆರ್ದು 10 ಇಂಚ ಇತ್ತಂಡು. ಊಟದ ಆಟವು ಮುಗಿದಿತ್ತು. ಒನಸ್ತ ಏನು ಊಟದ ಆಟ ಮುಗಿದಿತ್ತು. ಒನಸ್ತ ಗೊಬ್ಬು ಮುಗಿದಿತ್ತಂಡು.